ಸ್ವಾಮಿ ಧರ್ಮದೇವ ವರಹಮೂರ್ತಿ ಅಪ್ಪ ಧರ್ಮದೇವತೆ ಪಾಷಾಣಮೂರ್ತಿ ಮರ್ತೇಶ್ವರಿ. ಒಂಜಿ ರಾಜ್ಯನಂಕ ಬ್ರಹ್ಮತ್ವ ನೂಲುಪಾಲು ಸಮಸ್ಥಾನ ಮಡಸ್ಥಾನ ಜಾಗ ಜಾಗ ನಾಲ್ಕರ ಮಾಗಣೆ ನಮ್ಮ ಮೈದಿನ ಚಿತ್ರ ನೂಲುಪಾಲು ಕುಲಕುಟುಂಬಡು ಪದ್ಯ ಇಷ್ಟೇ ಬಂಧು ಬಾಂಧವರನ್ನು ತುಮುಗಿ ಒಂದು ನಂಬದಿನ ಚಿತ್ರ ಕೋವೆದ ಬಂಗಾರಡು ವಿಜ್ಞಾಪಲೆ ತಮ್ಮಲೇರ್ಬದೆ ತೆಗ ತಂಗಡಿ ಎಲ್ಲಿಮಲ್ಲ ಆಣುಪಣ್ಣು ರಾಷ್ಟ್ರದ ಕುಲಕೋಟಿ ಕುಟುಂಬ ಈ ಪಂಚವರ್ಣದ ಮಣ್ಣಡು ಆರಾಧನೆ ಕರ್ತೊಂಬೈದಿ ಚಿತ್ರ ಸರ್ವದೈವ ದೇವರಿಗೆ ತರತಕ್ಕ ಇಡೀ ರಾಜ್ಯನು ವೈಭವಡು ರಾಜ್ಯಭಾರ ತೊಂಬೈದಿನ ಚಿತ್ರ ಒಡೆಯ ಉಮಾಮಹೇಶ್ವರ ದೇವರ ಮನಮೆಚ್ಚವನು ಅರ್ಣಸಾಲ್ಮುಖ ಸ್ಥಾನುಡು ಗಂಡಡಿ ಗಣಪತಿ ದೇವರನ ಅನುಕೂಲನು ಪತೊಂದು ಮಾಗಣಕ ತೊಂಬೈದಿನ ಚಿತ್ರ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಅಪ್ಪಣಿನ ಪತೊಂದು ಗ್ರಾಮರಾಜ್ಯಕ್ಕೆ ಕೊರನ ಚಿತ್ರ ಕಾರಣಿಕ ಪುರುಷರು ಬ್ರಹ್ಮರ ವೇದಿಯರನ್ನ ಸಾರಥಿನ ಮಲ್ಪ ಕರಕ ಮೆರು ಒಂಬೈದಿನ ಚಿತ್ರ ಧರ್ಮದೇವ ಬಬ್ಬುನ ಅನುಕೂಲನು ಪತೊಂದು ಈ ಭೂಮಿನ ಕಾತೊಂಬೈದಿನ ಚಿತ್ರ ನಾಗದೇವರನ್ನ ಒಲವನು ಪಡ್ತೊಂದು ಕುಟುಂಬದ ಮೂಲ ನಾಗದೇವರಿಗೆ ತರತಗ್ಗಾದು ಕುಲದೇವರ ಚಿತ್ರ ಲಕ್ಷ್ಮೀ ರಮಣನಾಥ ದೇವರನ್ನ ಮನಮೆಚ್ಚ ಒಂದು ಅನುಗ್ರಹಡು ಮೇರೆ ಒಂಬೈದಿನ ಚಿತ್ರ ಗದ್ದಿಗೆ ದಪ್ಪೆನ ಆಧಾರನು ಪಡ್ತೊಂದು ಈ ಪಂಚವರ್ಣದ ಮಣ್ಣಿಡು ಕಪ್ಪ ಮೋಣಿಗೆ ಬಲ್ದು ಪಟ್ಟ ಮಾಡಿದ ಚಿತ್ರ ದೇವಿ ದೇವರಾಜ ಕಲ್ಪಡೆ ತಗ ತಂಗಡಿನ ಅನುಗ್ರಹವನ್ನು ಪತೊಂದು ಧರ್ಮಚಾವಣಿದ ತನುಮಧ್ಯಸ್ಥರುಡು ಇಡೀ ಕುಲ ಕುಟುಂಬದ ಒರಿಸಿರನು ವರ್ತದು ಕಾಪು ರಕ್ಷಣೆ ಬಲ್ತೊಂಬೈದಿನ ಚಿತ್ರ ಮೇಟುಪಡಿ ಚಿತ್ರ ರೋಮ ಮೆಯ್ಯರ್ಗದ ಶಕ್ತಿ ವರಹಮೂರ್ತಪ್ಪ ಧರ್ಮದೇವತೆ ತಗ ತಂಗಡಿ ವರ್ತೆ ಬಂದಿರಲಿಕ್ಕೆ ಕೂಡಿನ ಚಿತ್ರ ರಾಜ್ಯ ಸೇರಿದಿನ ಚಿತ್ರ ಭಗವತ್ ಭಕ್ತರ ನಮ್ಮೊಂಬೈದಿನ ಚಿತ್ರ ಕುಲ ಕುಟುಂಬ ಎಡಬಲ ದೀಪಾದಿ ದೈವಾಧೀನದ ಕೊಡಿಯಾಡಿಟ್ಟು ಪತ್ತು ಮಾನವರಿರ್ತದ ಮಲ್ಪ ಚಿತ್ರ ಭಯಭಕ್ತಿದ ಪ್ರಾರ್ಥನೆ. ಸ್ವಾಮಿ ಮಾಯಕರ ಬಂದಿರಲಿ ಜಗತ್ತು ಕಣ್ಣ ಚಿತ್ರ ತುಳು ಅಪ್ಪಿನ ನಾಡು. ಈ ತುಳು ಅಪ್ಪಿನ ನಾಡು ಕರ್ಮ ಕೈಯೊಡ್ಡು ಚಿತ್ರ ಪುರ್ತು ಧರ್ಮ ಧರ್ಮ ಚಿತ್ರ ಕಾರು ಮಿತ್ತ ಮೇಗೆ ಮಲವಕೊಡು ನಂದಲ್ಲ ಮಲಟು ಶಿವೆಲ ಪಾರ್ವತಿಲ ತಾಂಡವರ್ತ ಕೊಪ್ಪು ಚಿತ್ರಕಾರ ನನಕಿನ್ನರಿ ಗುಜ್ಜರಿ ಬಂಪಿ ಚಿತ್ರ ಪಂಜುಲೆಗೆ ಏಳು ಪಂಜದ ಕುರ್ಲೇಲು ಉದ್ಭವ ಚಿತ್ರ ಕೊಡ್ತುಲೇ ನಂದಲ್ದ ಬಲುಣ ಅಲ್ಲೋಲ ಕಲ್ಲೋಲ ಮಲ್ಪಾರ್. ಆ ಪರ್ತುದಗಳಿಗೆ ರೋಷಕ ಬರ್ಪಿನ ಚಿತ್ರ ಒಡೇ ಮಹಾರುದ್ರ ದೇವರ ಬಿಡುಪೆರೆ ಮಾಯಾ ಪಗರಿ ಮಾಯಾ ಪಗರಿ ಬಿಡ್ಲಿ ಚಿತ್ರ ಬಿಡ್ತಾರೆ ಪಂಜದ ಕುರ್ಲೇಲು ಹತಾಪ. ಆ ಪಂಜದ ಕುರ್ಲೇಲ ಪರುಲಂತುವಿನ ಚಿತ್ರ ಪಾರ್ವತಿ ದೇವಿ ಕಡಕನ್ನಡೆ ಕೊಡಿದುಕ್ಕ ಬಿಡುಪಿ ಚಿತ್ರಕಾಲ ನನವಂಜ ಪಂಜದ ಕುರ್ಲೇನಾಡಲ ಜುವ ಮಲ್ತು ಕೊರಡು ತಾಂಕಣ ಮಲ್ಪ ಚಿತ್ರ ಅಪೇಕ್ಷೆ ಅರ್ಣಾಪೇಕ್ಷಣೆ ಉಲ್ಲಂಘನ ಮಲ್ಪನ್ಯ ಮಹಾರುದ್ರ ದೇವರ ಮುತ್ತುಗಿಂಡದ ನೀರ್ನ ಬತ್ತೊಂದು ಸಂದುಲಿಂಗದ ಕಡ್ಡಿಡು ಜೀವಗಲದಂತಿನ ಚಿತ್ರ ಪಂಜಿಗೆ ಜೀವಗಲ ಕೊರ್ಪಿ ಚಿತ್ರ ಪಡ್ತಾರೆ ಒರಿ ವಿಷ್ಣು ಜ್ವಾಲಡೆ ಉಗುಡೋಗು ಬತ್ತೊಂಡ ಆ ಎರಡು ದೇಗಬೋಡಾದ ಸೃಷ್ಟಿ ಮಲ್ತೊಂಡರೆ ಎರಡು ದೇವದಾವಡು ಬಂದ ಚಿತ್ರ ಬಲಭಾಷೆಗೆ ಅನ್ನ ಚಿತ್ರ ಪಡುದು ಹಿರಣ್ಯಾಕ್ಷ ಬಂದ ಚಿತ್ರ ದೈತ್ಯ ದಾನವನೇ ನರಕದ ಕೋಟೆ ಕಡಿದು ಭೂಮಿ ತಾಯಿಗೆ ಮಾನುಗ ಅಪಮಾನ ಮಲ್ತು ಚಿತ್ರ ಕಾಲವೈದು ನರಕದ ಕೋಟೆಗೆ ಜಪ್ಪಲ ಹಿರಣ್ಯಾಕ್ಷರ ಮದಮಲ್ಪಲ ರುಂಡರು ಕರ್ತದ ಪಾದಾರ್ಪಣ ಮಲ್ಪ ಚಿತ್ರ ಬಲಭಾಷೆ ಬರುಡು ಅರಗಳಿಗೆ ವಿಷ್ಣು ಪರಮಾತ್ಮ ದೇವರನ್ನ ಅಂಶನು ಧಾರಣೆ ಮಲ್ಪುಂಡ ನರಕದ ಕೋಟೆಗೆ ಜತ್ತೊಂಡ ಹಿರಣ್ಯಾಕ್ಷರೇ ಮದಮಲ್ಪದ ರುಂಡರು ಕರ್ತದ ಪಾದಾರ್ಪಣ ಮಲ್ಪ ಚಿತ್ರ ಪಡ್ತರು ನನ್ನ ವಿದ್ಯುತ್ ಎರಡು ದಾದಾರ್ಪಣ ಚಿತ್ರ ಬಲಭಾಷೆಗೆ ಅನ್ನ ಚಿತ್ರ ಪಡ್ತರು ನನ್ನ ಮಿತ್ರಗ ಬರ್ಪುಡು ಕಲಿಯುಗ ಕಲಿಯುಗಡು ಕರ್ಮ ಕೈಯೊಡ್ಡುಂಡು ಧರ್ಮ ಅಧರ್ಮಾಪುಡು ಧರ್ಮದ ರಕ್ಷಣೆಗೆ ಬೋಡಾದು ಮಿತ್ತ ಮೇಗೆ ಬಲೋಕ ಬುಡ್ಲ ತಿತ್ತು ಮಂಡಲ ಜಪ್ಪಲ ಭಕ್ತರ ಬೆರಿಬತ್ತಲ ಪಂಪಿ ಚಿತ್ರ ಬಲಭಾಷೆ ಕೊರಡೆ ಆ ಪರ್ತುದಗಳಿಗೆ ಮಿತ್ತ ಮೇಗೆ ಬಲೋಕ ಬಿಡುದು ತಿತ್ತು ಭೂಮಂಡಲ ಜಪ್ಪು ಚಿತ್ರಕಾರರು ಬ್ರಹ್ಮನವರವರಿಗೆ ವಿಷ್ಣುನಾವತಾರ ಈಶ್ವರ ಶಾಪ ಪಾರ್ವತಿ ವರುಣದಾಣೆ ಬರ್ಕೊಂಡ ಗಣಮಣಿ ರೂಪನು ಬಿಡುದು ನರಮಾನಿ ರೂಪಗೂ ಮಿತ್ತ ಮೇಗೆ ಬಲೋಕ ಬಿಡೊಂಡ ತೀರ್ಥ ಭೂಮಂಡಲ ಜತ್ತೊಂಡ ಆ ತೀರ್ಥ ಭೂಮಂಡಲ ಜಪ್ಪು ಚಿತ್ರ ಪಡ್ತುನು ತೂಣಗ ತೋಜಣಿಕ ಕುಕ್ಕೆದ ಗಟ್ಟ ಕುಕ್ಕೆದ ಗಟ್ಟುನು ಜತ್ತು ದೂರ ತೋಜಣಿಕ ಕುಮಾರದಾರ ತುದೆ ಕುಮಾರದಾರ ತುದಿಗೆ ತರಬಕ್ಕ ಬಂಡ ಎಡத்து ಬರ್ಪೆಂಗ್ಳೋಡು ಬಲತು ಸಿರ್ತ ಬಂಡ ಬಲತು ಬರ್ಪೆಂಗ್ಳೋಡು ಎಡತು ಸಿರ್ತ ಬಂಡ ಕುಕ್ಕೆ ಸುಬ್ರಯ ದೇವರನ್ನ ಮನಮೆಚ್ಚ ಬಂಡ ಎಡತಲ್ಲೆಡೆ ಕಲ್ಲಪಂಜ ರೂಪಡು ಉದಯವೆಂದು ತೂರ ತೋಜಣಿಕ್ ದಾನ ಧರ್ಮದ ನಡೆ ನೆಲ್ಲಾಡಿ ಬೂಡು ನನ ನೆಲ್ಲಾಡಿ ಬೂಡುಗು ಜತ್ತೊಂಡ ನಾಲ್ಕು ಕುಟುಂಬ ನಾಲ್ತೊಂಡೊಂಜಿ ಕುಟುಂಬ ಅಂದ್ ಮಲ್ಕೊಂಡ ದೇವರದ ಅಂತ್ಯಚಿತ್ರ ಜಾಗಡಿ ದೇವರನ್ನಾಟವಂಡ ವಾದಿರಾಜ ಸ್ವಾಮಿಡ ಪ್ರತಿಷ್ಠೆ ಮಲ್ಕೊಂಡ ಮತ್ತೊಂದು ಪೂಜೆ ದೇವರ ಗಂಡ ರಾತ್ರಿದ ಪೂಜೆ ಪಡ್ತೋ ಮತ್ತದ ಕಂಚಮಾರ ಕಟ್ಟ ಬಾಕಿತ್ಯಮಾರು ಸತ್ಯಭ್ರಮಣದ ಕಟ್ಟೆನ ಮಲ್ಕೊಂಡ ಎಲ್ಪಗಿರ್ತ ಮುಟ್ಟುಡು ತಂದು ಅಣ್ಣಪ್ಪ ಕುಮಾರೆ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪಂಜಿನ ಚಿತ್ರ ಪುರಪುರ ಮಾಯ ನನಾಮುಡಾಯಿ ಕುಟುಂಬದ ಕಟ್ಟಲು ಮುಡೊಂಡ ಪಡ್ಡೈ ಪೆರ್ರೋಗು ಜತ್ತೊಂಡ ತೀರ್ಥಗರಡಿ ಕಳಂತಾಯ ಮಿತ್ತಗರಡಿ ಸೋಮೆ ಮನ್ನಾರು ಉಲ್ಲಾಕರ ಬಟ್ಟೆ ಬಂಟಕಮ್ಮ ಛತ್ರಜಾವಡಿ ಮಲ್ಕೊಂಡ ಕಾಂತಾರ ಸೀಮೆಗೆ ಜಪ್ಪುರ ಚಿತ್ರ ಕಾಲ ಕಾಂತೇಶ್ವರ ದೇವರ ರಥದಾಂತ ಚಿತ್ರ ಪಡ್ತರು ಪುತ್ಯ ಸೋಮನಾಥ ದೇವರನ್ನು ಮನಮೆಚ್ಚೊಂಡ ಅರ್ಣಂಗುಣ ಚಿತ್ರ ಏಳ ರಥನು ಕಂತು ಒಂಜಿ ರಥನು ಪ್ರಕಾರ ಕಾಂತಾರ ದೇವರ ನಾಟೋತ್ಸವ ನಾಟ ಅದು ರಥೋತ್ಸವನ ಮಲ್ಕೊಂಡ ಕಾಂತಾರ ಮಂಜಿನ ಮಲ್ಕೊಂಡ ದೆಂದೂರು ಜತ್ತ ದೆಂದೂರು ಮಂಜಿಲಿ ಅಲೆಯೂರು ಜತ್ತ ಅಲೆಯೂರು ಮಂಜಿಲಿ ಶಿಮೆಕಲ್ಲ ಬತ್ತ ಶಿಮೆಕಲ್ಲ ಮಂಜುಲಿ ಕಾಪುನುಂದಾಲ ಪಟ್ಟೋಗು ಜಪ್ಪುರ ಚಿತ್ರ ಕಾಲ ನನ ಕಲ್ಲಂದ ಬೂಡು ಕೊಗ್ಗು ಚಿತ್ರ ಪಡ್ತರು ಚುವೆ ಚಿಕ್ಕರೆಗೆ ತರಮಿಂಡ ಬತ್ತ ಉಂಡ ಬಾಕ್ಯರಡೆ ಕಾಟೂರು ಉಂಡ ಕಲ್ಲಾಲ ಬುಡದ ಮಂಜುಲಿ ಮಲ್ಕೊಂಡ ಸಾವಿರ ಸಿರಿ ಸಾವಿರ ಬಂಡ ಬಂಡಿಡು ಬಲಿನೇಮನು ಪಡ್ತೊಂಬೈತಿ ಚಿತ್ರ ಮಾಯದ ಗುಣ ನಿನ್ನ ನನಾ ತೆನ್ಕಾಯ ರಾಜ್ಯದ ಕಟ್ಟು ಬಡಕಾಯ ರಾಜ್ಯದ ಹುಟ್ಟು ನಾಲ್ಗಂಗದ ತುಳುಮಧ್ಯಸ್ಥರು ಮಾಯದ ಪದ ಹಾಕಿರ ಪದೊಂಡ ಬಂಡವಾಳ ಸಾವಿರ ಸೀಮೆ ಗೋಪಿಚಿತ್ರ ಕಾಲ ಬಂಟ್ವಾಳ ಸಾವಿರ ಸೀಮೆಡು ರಾಯರ ಚಾವಟ ಅಧಿಕಾರರು ಧರ್ಮದೇವತೆ ಒಪ್ಪುನ ಪಡ್ತುಡು ತಗ ತಂಗಡಿ ಒಪ್ಪ ತಪ್ಪು ಮಂಡರು. ತೆಂಕಾಯಿ ರಾಜ್ಯದ ಕಟ್ಟಡಿ ಕಲೆಯ ಬಡಕಾಯಿ ರಾಜ್ಯದ ಹುಟ್ಟು. ತೆಂಕಾಯಿ ರಾಜ್ಯದ ಕಟ್ಟಡಿ ಕರಡಿ ಪಂಜುರ್ಲಿ, ಬಡಕಾಯಿ ರಾಜ್ಯದ ಕಟ್ಟಡಿ ವರ್ತೆ ಪಂಜುರ್ಲಿ, ಪಟ್ಟಾಯಿ ರಾಜ್ಯದ ಕಟ್ಟಡಿ ಬೈಕರದ ಪಂಜುರ್ಲಿ, ಗೂಡಾಯಿ ರಾಜ್ಯದ ಕಟ್ಟಡಿ ವರ್ತೆ ತೂಕತ್ತಿನ ಪಂಜುರ್ಲಿ ನಕ್ಷತ್ರ ನಾಮದರ ಕರ್ತರು. ನಾಲ್ಗಂಗದ ತನುಮಧ್ಯಸ್ಥರು ಮಾಯದ ಪದ ಹಾಕಿರಬಹುದು ಜತುಬಿಡ ಚಿತ್ರ ಮಾಯ. ನನಾಯಿ ನೂಲು ಕರ್ತವ್ಯ ಹಿರಿಯರನ್ನ ಮನಭಕ್ತಿಗೆ ಮರಬಿತ್ತೊಂದು ಅಕಲ್ಲ ಬೆರಳಿ ಮತ್ತು ಬರ್ಪಿ ಚಿತ್ರ ಪಡ್ತರು. ನಮರಾಜ್ಯನು ರಾಜ್ಯಪಾಲ ಮತ್ತು ಚಿತ್ರ ಉಮಾಮಹೇಶ್ವರ ದೇವರ ಅಂಗೈತಾತು ಜಾಗೃತಿ ಅಂದು ಮಾವಿನ ಕಾತೊಮ್ಮಿದ ಚಿತ್ರ ಅಪ್ಪೆ ಉಳ್ಳಾಲ್ದಿನ ಮನಮೆಚ್ಚಾದು ಗ್ರಾಮಕ್ಕೆ ಕೊಡ ಚಿತ್ರ ಕಾರ್ಮಿಕ ಪುರುಷರನ್ನ ಅನುಕರಣ ಮತ್ತೊಂದು ಕರೆಕ್ಟ್ ಕಾತೊಮ್ಮಿದ ಚಿತ್ರ ಬಪ್ಪುನ ನಿರ್ಪುಣ ಮತ್ತೊಂದು ಈ ಮಣ್ಣನ್ನು ತಗೊಂಡರು. ಈ ಮಣ್ಣನ್ನು ಚಿತ್ರ ಕಾಲ ಮಣ್ಣಿಡ ನಾಗದೇವರನ್ನ ಒರಡು ಪಡ್ತೊಂದು ಈ ಕುಲ ಕುಟುಂಬದ ಕುಲದೇವರ ಚಿತ್ರ ಲಕ್ಷ್ಮೀ ರಮಣದಾಸ್ ದೇವರನ್ನ ಮನಮೆಚ್ಚಾದು ಗದ್ದಿಗೆ ದಪ್ಪೆನ ಅನುಕರಣ ಮತ್ತೊಂದು ಯಾವ ಶತಮಾನ ಕಾಲಡು ಕಪ್ಪು ಮೋಳಿಗೆ ಒಲ್ದು ಬಟ್ಟ ಮಾಡಿದ ಚಿತ್ರ ತಗ್ಯಾ ತಂಗಡಿ ಧರ್ಮನು ಮತ್ತೊಂದು ಧರ್ಮ ಚಾವಟ್ಟು ತಗ್ಯಾ ತಂಗಡಿ ಶಕ್ತಿಯು ಗಜಪಾಡುವ ನಿಜಾತರ ಲೆಕ್ಕಾಚಾರ ಮಾನೆ ಮೇಲೆ ಆ ಕಾಲದ ಈ ಕಾಲವರುಂಟು ಪಾಪದ ಕುಲಕೋಟಿ ಕುಟುಂಬ ಚಿತ್ರ ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮದ ಕಟ್ಟನ್ನು ಪಡಿಸೋ ಬೈದಿನ ಮಾಯ. ಆ ಕಾಲ ಪೋದು ಈ ಕಾಲ ಬಂದಾಗ ದೇವರ ನಂಕ ದಯದಿಯರು ದೈವಲು ಮಾಯಡು ಮನಸ್ಸು ಬಿಟ್ಟಾಯರು. ಧರ್ಮ ಚಾವಟ್ಟು ಲಗ್ನ ಅರ್ಥದ ಕಾರ್ಯಭಾಗನು ವಿಘ್ನ ಬರದಿಲ್ಲಕ್ಕ ಮಲ್ಪಾದು ಕೊಟ್ಟು ಚಿತ್ರ ಪಡ್ತರು ತಗೆಯ ತಂಗಡಿ ಶಕ್ತಿಯನ್ನು ರಾಜ್ಯದ ಕಲಕಲೆತ್ತದು ಒಂಜಿಗಿಂಡೆ ಬೇರ್ಕೊಡು ಚಿತ್ರ ಭಯಭಕ್ತಿರು ಧರ್ಮ ಚಾವಡದ ಕುಲ ಕುಟುಂಬ ಜತ್ತು ಹೇಳಿಯರು ಒರುವಾರಡು ಮೂರ್ತಗಳಿಗೆ ವಿಷ್ಣು ಪರಮಾತ್ಮ ದೇವರನ್ನ ಸನ್ನಿಧಾನಡು ಪೂಜೆ ಮಲ್ಪಾದು ಕಲಶಡು ಲಕ್ಷ್ಮೀ ಸಹಿತವಾದ ವಿಷ್ಣು ಪರಮಾತ್ಮ ದೇವರಿಗೆ ಕಲ್ಪಕ್ತ ಪೂಜೆ ಕೊರತು ಪುಣ್ಯ ಪ್ರಸಾದ ಪಡೆದದ್ದು. ಇರುವಾರಡು ಕುಲದೇವರನ್ನ ಭಂಡಾರನು ಸಾನ್ನಿಧ್ಯಕ್ಕೂ ಬರಿ ಮಲ್ಪಾದು ದೇವರಿಗೆ ಬೋಡ ಬಿಚ್ಚಿದ್ರ ಗೋಂದೋಳು ಸೇವೆಯನ್ನು ಕೊಡ್ತಾ ಅನ್ನ ಪುಣ್ಯ ಪ್ರಸಾದ ಕೈಕೊರೆದು ಕಿರಿತಾದ್ರುಡು ಗೋದೋಳಿ ಲಗ್ನ ಮುಡ್ತಡು ಒರುವಾರಡು ಚಾವಡದ ಬಾಮಡು ಉಂಡಾಯಿನ ಚಿತ್ರ ಮಾಯಲು ಸಾವಿರ ವರ್ಣದ ಒಳ್ಳೆ ಬಂಗಾರ ಆಸ್ತಿ ಬದುಕರಿಗಳ ಮಾಡಿ ನಡವ ಇತ್ತಿನ ಚಿತ್ರ ಕಂಚಿಕಣ ಮತ್ತು ಗಿಂಡದ ನೀರು ಪುಣ್ಯದ ಪರ್ಪ ಪಾಪದ ಕುಲ ಕುಟುಂಬದ ಅಸ್ತಮಾಮಡು ಮತ್ತೊಂದು ಧರ್ಮ ಚಾವಡಿಗೆ ಬಿರಿಪಾಣ ಉಂಡರು. ಮಣ್ಣ ಜಾಲಮುಂದಲ್ಲಿ ಮಲ್ಪಾಯಿ ಚಿತ್ರ ಮಣ್ಣಾಮೂರ್ತ ಏರೈ ಚಿತ್ರ ಗಜಕಂಬ ಪಾಡಿ ಚಪ್ಪನ್ನು ಪುಕ್ಕಂಡರು ಎರಡೆರಡು ಏರಾದಿನ ಚಿತ್ರ ಬರಬಂಡರು ಎದ್ದಡಿ ಕೆಪ್ಪಾದೆ ಯುಗ ಬಡ್ದು ಯುಗಟು ಲೆತ್ತಾಡ ಬಗೆ ಬಗೆ ರೂಪದ ಬರುವ ಚಿತ್ರ ಬಹುಭಾಷೆ ಪುರಂಡರು. ಇರುವಾರು ಈಗಲ ಬಾಲ್ಯದ ರೂಪ ಅಹಂಕಾರದ ಮೇಲೆ ಗಗ್ಗರ ಕೈತ ಭಾಷೆ ಬಾಯ್ದು ಸುನ್ನಡಿ ಎಂಬುದು ಚಿತ್ರ ಬಲಭಾಷೆ ಪುರಂಡರು. ಸ್ವಾಮಿ ಮಾಯಕರ ಮಂಜೂರ ಧರ್ಮ ದೇವತೆ ಎಂಕಲ್ಲ ಹಿರಿಯರಲ್ಲಿ ಕೊಡ್ತಿದ್ದ ಭಾಷೆ ಯಾವ ಕಾರಡು ಪತ್ತೆಯರು ಸೇರಿದ ಪತ್ತು ಬಿರಲಿ ಎದಕ್ಕಿದೆ ಒಂದು ಪತ್ತೆ ಸಲ ಪುರ್ಪನ ಮತ್ತೊಂದು ತರ ತಗ್ಗಾದು ಬೆರಿಪಗ್ಗಾದು ಅಂತರಂಗದ ಭಯಭಕ್ತಿಡು ಸ್ವಾಮಿ ಪಂಪಿ ಚಿತ್ರ ಬೆಚ್ಚ ಶ್ವಾಸನ ಮುಡ್ಪರ ಆ ಪುರ್ತದ ಗಳಿಗೆ ಅಂತರಂಗದ ಮನಭಕ್ತಿಗೆ ಮನಮೆಚ್ಚುತ್ತಿದ್ದ ಶಕ್ತಿಲು ಕುಂಜಡಿತ್ತಿನ ಮರಿಕುಲು ಜಿಡನಾರತೊಂದು ರಾಜ್ಯದ ಕಾಲಕ್ಕೆ ಜಪ್ಪ ಚಿತ್ರ ನಿರ್ಧಾರ ಆಯಂಕಲ್ಲ ಹಿರಿಯರ ಕೊಟ್ಟು ಚಿತ್ರ ಆ ಭಾಷೆ ಆಳು ಬರ್ಪಂದೆ ಈ ಪುರ್ತದ ಗಳಿಗೆ ಇಡೀ ಸೇರಿದ ಚಿತ್ರ ಭಗವದ್ ಭಕ್ತಿಯನ್ನು ಎಳಬಲ ದೀಪಾದಿ ನಂಬುದಿನ ಚಿತ್ರ ನೂಲುಕು ಪಾಲು ಕುಟುಂಬ ತರ ತಗ್ಗಾದು ಬೆರಿಪಗ್ಗಾದು ಭಕ್ತಿ ಮುಲ್ತೊಂದುಲೇರು ಮಿತ್ರ ಏಗಿಮಲೋಕ ಬಿಡ್ಲೆ ತಿರ್ತಭೂ ಮಂಡಲ ಅವಲ್ಲಿ ತಿರ್ತಭೂ ಮಂಡಲ ಬಿಡ್ಲೆ ಧರ್ಮಚಾವಂಡ ಅವಲ್ಲಿ ಧರ್ಮಚಾವಡಿ ಬಿಡ್ಲೆ ಏರಾಯಿ ಚಿತ್ರ ಮನಮಂಚೋಡವಲ್ಲಿ ಏರಾಯಿ ಚಿತ್ರ ಮನಮಂಚ ಬಿಡ್ಲೆ ಏರಾಯಿ ಚಿತ್ರ ಮತ್ತರ ಬಿಡವಲ್ಲಿ ಏರಾಯಿ ಚಿತ್ರ ಮತ್ತರ ಬಿಡ್ಲೆ ನಿಕಲ ಪ್ರತಿಬಿಂಬಡವಲ್ಲಿ ಪ್ರತಿಬಿಂಬ ಬಿಡ್ಲೆ ದೀನಚಿತ್ರ ಮೂಜಿ ಕಣ್ಣು ಮುಕ್ಕಂಡೇಶ್ವರ ಫಲಡವಲ್ಲಿ ದೀನಚಿತ್ರ ಫಲ ಬಿಡ್ಲೆ ರಾಜ್ಯದ ಮದಿಪುಡವಲ್ಲಿ ರಾಜ್ಯದ ಮದಿಪು ಬಿಡ್ಲೆ ಕುಟುಂಬದ ಭಕ್ತಿಡವಲ್ಲಿ ಕುಟುಂಬದ ಭಕ್ತಿ ಬಿಡ್ಲೆ ಎಂಕಲ್ ಲೆಕ್ಕಕ್ಕೆ.